ಲೈಕ್ ಡನ್. ಥ್ಯಾಂಕ್ ಯು ಅಕ್ಕ. ದಾದಾಂಡ್ ಅವು ಕಮೆಂಟ್ ತೋಜೊಂದಿತ್ತುಜಿ ಬ್ಲ್ಯಾಂಕ್ ಬರ್ತಂಡು ಐಕೆ ಅಂಬ ಕೆಂಡ್ ಬಲ್ತನು. ಟೂ ಲೈಕ್ ಆಂಡ್ ಇತ್ತಾಂಡಲ ಕಾಮೆಂಟ್ ಸರಿ ಬರ್ಪುಂಡ ತುಕ. ಓಕೆ ಸೂಪರ್. ಥ್ಯಾಂಕ್ ಯು ಅಕ್ಕ. ಇತ್ತೆ ಒಂಚೂರು ಕಮೆಂಟ್ ಕರೆಕ್ಟ್ ಬರ್ತಿರ್ಲೆಕ್ಕ ತೋಜುಂಡು ಗೊತ್ತುಜ್ಜಿ. ಗುಡ್. ಥ್ಯಾಂಕ್ ಯು. ಗುಡ್ ಲೈವ್ ಅಂತ ಹೇಳ್ತಿದ್ದಾರೆ. ಥ್ಯಾಂಕ್ ಯು. ಇರ್ನ ಲೈವ್ ಉಂಡೆ ಅಕ್ಕ ಎತ್ತ ಇರ್ನ ಲೈವ್ ಉಂಡೆ. ಸೂಪರ್. ಇತ್ತೆ ಸರಿ ಆಂಡಿ ಅಕ್ಕ. ಅದೇ ಇತ್ತೆರ್ನ ಕಮೆಂಟ್ ಪೂರ ಸರಿ ಬರೋದು. 5 ಗಂಟೆಗೆ ಅಂದ. ಕೂಡ ಅಂಡ ಓ ದೇವರೇ ಸರಿ ಅಂಡ. ಓಕೆ ಇಜ್ಜಿ ಅಕ್ಕ ಕೂಡ ಅಂಚೆನೆ 5 ಗಂಟೆಗೆ ದಾದೆ ಅರ್ನ ಲೈವ್ ಉಂಡುಗೆ 5 ಗಂಟೆ ಕೂಡ ಅಂಚೆನೆ ಕಮೆಂಟ್ ಬರೋದು. ಸೂಪರ್. ಥ್ಯಾಂಕ್ ಯು ಅಕ್ಕ. ಕೆಲವು ಕಮೆಂಟ್ ಮಾತ್ರ ಅಂಚೆ ಬರೋದುಂಡು ದಾಯಗಿಂದ ಗೊತ್ತಾಗ್ತದೆ. ಸಿಂಪಲ್ ಅಣ್ಣ ಒಲ್ಪೊಲ್ಲಾರ ಬಸ್ ಸ್ಟ್ಯಾಂಡ್ ಉಲ್ಲಾರ. ಸೂಪರ್. ಥ್ಯಾಂಕ್ ಯು ಅಕ್ಕ. ಯಾಂತ ಅಂಗಡಿನ ಲೈವ್ ಉಳ್ಳಾರ ಅನ್ಪುನ ದಾದಿ ಅತ್ತ ಆಯ್ಜಿ. ರಕ್ಷಾ ಬಂಧನಗೆ ಬರ್ಪೆ ಮುದ್ದು ಬಲ್ಲೆ ಸಿಂಪಲ್ ಅಣ್ಣ ಮಲ್ಲ ರಾಖಿ ರೆಡಿ ಮಲ್ತಿಪ್ಪೆ ಬಲ್ಲೆವೆ. ಹಾಯ್ ಹಾಯ್ ಸತೀಶ್ ಅಣ್ಣ, ಹೇಗಿದ್ದೀರಾ? ಟೀ ಆಯ್ತಾ ನಿಮ್ಮದು? ಅಮ್ಮ ಅಂತ ಹೇಳ್ತಿದ್ದಾರೆ. ಥ್ಯಾಂಕ್ ಯು. ಕಾಫಿ ಕೊಡ್ತಿದ್ದಾರೆ. ಥ್ಯಾಂಕ್ ಯು. 5 ಲೈಕ್ ಡನ್. ಥ್ಯಾಂಕ್ ಯು ಸತೀಶ್ ಅಣ್ಣ. ಮುದ್ದು ಅಮ್ಮ ಅಂತ ಸತೀಶ್ ಅಣ್ಣ. ಸಿಂಪಲ್ ಅಣ್ಣ ದೂರಪ್ಪಯರು ಬಲೆ ಮುದ್ದು ತಂಗಿ. ಮತ್ತೆ ಹೇಳಿ ಏನು ಸಮಾಚಾರ? ಹಾರ್ಟ್ ಮಾರೈತಿ ಆತಲ ಗೊತ್ತಿಜ್ಜ ಪ್ಲೀಸ್ ನಿಕ್ ಕಲ್ಪದಿನ ಟೀಚರ್ನ ಫೋಟೋ ಕೊರು ಪೂಜೆ ಮಲ್ಪುಡ ಅವು ಗೊತ್ತಾಂಡು ಅಂಡ ಅಲ್ಪ ಅವು ಕಮೆಂಟ್ ಇಂದು ಪಾಡ್ದಾರತ್ತ ಅಂಚೆ ಚೂರು ಡೌಟ. ಒಳ್ಳೆ ಮಾರೈತಿ ಉದ್ದಗ ಮೆಸೇಜ್ ಬರೆಯೋಚ್ಚ ಅವನಂದಲೇರು ಬರೀಲಿ. ರವೀಂದ್ರಣ್ಣೆ ಬತ್ತೇರ. ಹಾಯ್ ರವೀಂದ್ರಣ್ಣ ಎಂಚೊಲ್ಲರು ಚಾಂಡೆ. ಸಿಂಪಲ್ ಅಣ್ಣ ಹಾಯ್ ಪನಂದುಲ್ಲೇರು ರವೀಂದ್ರಣ್ಣ. ಸತೀಶ್ ಅಣ್ಣ ಹಾಯ್ ಅಂತ ರವೀಂದ್ರ. ಮಾಟದಾರ ಪೋಯರಾಕೆ ಆರ್ನ ಲೈವ್ ಉಂಡತಿತ್ತ 5 ಗಂಟೆ ಸ್ಟಾರ್ಟ್ ಆಪುಂಡ. ಹಾಯ್ ರವೀಂದ್ರ ಅಂತ ಸತೀಶ್ ಅಣ್ಣ. ಚಾ ಆಗಿಲ್ಲ ನಿನ್ನ ಅಂಡ ಚಾ ಇಜ್ಜತೆ ಅಣ್ಣ ಚಾ ಕೊಡ್ತುಜೇರ. ಕೋಡೆ ರವಿ ಅಣ್ಣ ಫುಲ್ ವೈರಲ್ ಅಂದೆ ಸಿಂಪಲ್ ಅಣ್ಣ ವೈರಲ್ ಹತ್ತೀರ. ಸಿಂಪಲ್ ಅಣ್ಣ ಅಂತ ರವೀಂದ್ರ ಅಣ್ಣ. ಗ್ರೇಟ್ ಅತ್ತೆ ರವೀಂದ್ರ ಅಣ್ಣೆ. ಬರ್ಪರಾರೇನ ಲೈವ್ಗೂ ಏರ್ನ ಲೈವ್ಗೂ ಸಿಂಪಲ್ ಅಣ್ಣ. ಸುನಿ ಅಕ್ಕ ನನ್ನ
ಸ್ಟಾರ್ಟ್ ಮಲ್ಪೇರು ನಾನು ಆರ್ನ ಏತ್ ಪೊರ್ತು ಮುಟ್ಟೊಂಡಿಂದು ಗೊತ್ತಿಜ್ಜಿಲ್ಲ ಇವು ಸುನಿ ಸಿಸ್ಟರ್ ಕಾಂಡೆ ಪೋದಿತ್ತ ಅಡ್ದೊಕ್ಕ ಲೈವ್ ಮಲ್ದು ಜರ ಅಂತ ಕಾಂಡೆವರ ಪೋದ್ ಬರ್ ಒಂಜೆ ಲೈವ್ಡ್ ಎನ್ನ ಲೈನ್ ಫುಲ್ಲು ಫೇಕ್ ಐಡಿ ಬರ್ತೀನಿ ಅಂದ ಸೂಪರ್ ಒಂಜೀರೆ ಕಂಗ್ರಾಟ್ಸ್ ಮನೋಡ ಸುಮಾರು ಇತ್ತಂಡು ಥ್ಯಾಂಕ್ ಯು ರವೀಂದ್ರಣ್ಣ ಅಂದ ಶ್ವೇತಕ್ಕನ ಲೈವ್ಡು ಕನ್ನಡ ಲೈವು ಶ್ವೇತಕ್ಕನ ಲೈವಾ ಆರೇರು ಶ್ವೇತ ಏರಿ ಸಿಂಪಲ್ ಹಣ್ಣೆಲ್ಲ ಇತ್ತೀರ ಅಲ್ಪ ಲೈವ್ಡ್ ಅಂದ ಶ್ವೇತಪುಟ್ಟ ಪ್ರಪಂಚ ಓ ಆಲ ಇವುಡ ಯಾನ್ ದುಮ್ ಪೋಂದಿತ್ತೆ ಇತ್ತೆ ಪೋಪುಜಿ ಪೋಂದಿತ್ತ ದುಂಬೆನ್ನ ಸಪೋರ್ಟ್ ಐಡಿ ಇತ್ತಂಡತೆ ಆ ಟೈಮ್ ಪೋಂದಿತ್ತೆ ಹಾ ಪನೊಂದಿಲ್ಲ ರವೀಂದ್ರಣ್ಣೆ ಸುಮಾರು ಸಮಯ ಉಂಡು ಅರ್ನ ಲೈವ್ ಪೋಂದೆ ಬರೆಪಿನ ಹಿಡ್ದು ಜಾಸ್ತಿ ಹೈಡ್ ಮಲ್ಪುನ ಬೇಲೆ ರಡ್ಡು ಜನಕ್ಕೆ ಅಂದೆ 10 ನಿಮಿಷಡು 10 ಐಡಿ ಜಾಸ್ತಿ ಬತ್ತಿತ್ತೇನು ಫೇಕ್ ಓ ಅಂಚ ಗುಡ್ ಗರ್ಲ್ ಪನೊಂದುಲ್ಲೆರ್ ಸಿಂಪಲ್ ಅಣ್ಣೆ ಥ್ಯಾಂಕ್ ಯು ಅಣ್ಣ ಅವು ಈರ್ನ ಆಶೀರ್ವಾದೋಡು ಹಾಯ್ ಮುದ್ದು ಪುಟ್ಟ ಗುಡ್ ಮಾರ್ನಿಂಗ್ ಓ ದೇವರನೇ ಇರೆಗೆ ಪದೇ ಗುಡ್ ಮಾರ್ನಿಂಗ್ ಹಾಯ್ ಕೃಷ್ಣಣ್ಣ ಗುಡ್ ಈವ್ನಿಂಗ್ ಕೃಷ್ಣ ಬ್ರೋ ಹಾಯ್ ಅಂತ ರವೀಂದ್ರಣ್ಣ ಹಾಯ್ ಕೃಷ್ಣ ಬ್ರೋ ಅಂತ ಸಿಂಪಲ್ ಅಣ್ಣ ಲೈಕ್ ಡನ್ ಥ್ಯಾಂಕ್ ಯು ಪೂರ ಎನ್ನವೇ ನೇಮು ಅಂದೆ ಹಾಯ್ ರವಿ ಅಣ್ಣ ಅಂತ ಕೃಷ್ಣ ಅಣ್ಣ ಹಾಯ್ ಸಿಂಪಲ್ ಅಣ್ಣ ಅಂತ ನಮ್ಮ ಕೃಷ್ಣಣ್ಣ ಬನ್ನಿ ಬನ್ನಿ ಗೈಸ್ ಕಮೆಂಟ್ ಹಾಕಿ ಸ್ಕ್ರೀನ್ ಮೇಲೆ ಡಬಲ್ ಟ್ಯಾಪ್ ಮಾಡಿ ಲೈನ್ ರವೀಂದ್ರ ಗ್ರೇಟ್ ಅತ್ತಿ ಅಲ್ಲಿ ಹತ್ತಿರ ನಮ್ಮ ಮಹೇಶ್ ಅಣ್ಣೆ ಹಾಯ್ ಮಹೇಶ್ ಅಣ್ಣ ಎಂಚೆಲ್ಲರು ಚಾಡೆ ಕಷ ಪರಿಹಾರ ಚಾತ್ ಮೂರ್ತಿ ಬ್ರದರ್ ದಾದೆ ಕಜಪುಗೆ ನಂದಲ್ಲ ಸಿಂಪಲ್ ಅಣ್ಣ ಕಾರ್ಕಳಣ್ಣ ಹಾಯ್ ಅಂತ ರವೀಂದ್ರ ಅಣ್ಣ ಏತ್ ಲೋಡ್ ಆಡ್ ದಾಲ ತಿಂತು ಅಣ್ಣ ಮಧ್ಯಾಹ್ನ ತಿಂತು ನಾನು ಮಹೇಶ್ ಬ್ರದರ್ ಹಾಯ್ ಅಂತ ಸಿಂಪಲ್ ಅಣ್ಣ ಸೂಪರ್ ಥ್ಯಾಂಕ್ ಯು ಮಧ್ಯಾಹ್ನ ಒಣಸ್ ಮಲ್ದೆತ್ತುಲೇ ಅವೇ ಇರೇ ಗೊತ್ತುಂಡತೆ ಬೊಕ್ಕ ದಾಲ ತಿಂತಿಚ್ಚ ಕೂಡ ಲೋಡೇನ ಅನ್ಕೇಂಡಾರ ಎಂಕ್ ಕಂಚಲ ಪಲ್ಯ ಲಾಯ್ಕತೆ ಕೈಪೆ ಜೀವ ಗೆಡ್ಡೆ ಹಾಯ್ ಮಹೇಶ್ ಅಣ್ಣ ಅಂತ ಕೃಷ್ಣ ಅಣ್ಣ ಹಾಯ್ ಸಿಂಪಲ್ ಅಣ್ಣ ಅಂತ ಮಹೇಶ್ ಅಣ್ಣ ಕೋಡ ನಾಗರಾಜ ಅಣ್ಣನ ಲೈವ್ಡ್ಲ ಪೂರ ಬತ್ತಿತ್ತು ನಂದ ಅಂಚನೀನು ಎನ್ನ ಲೈವ್ಡಿ ಅತ್ತೆ ಲೈಕ್ ಕೊಡಿ ಕಮೆಂಟ್ ಮಾಡಿ ಅಂತ ರವೀಂದ್ರ ಅಣ್ಣ ಸೂಪರ್ ಥ್ಯಾಂಕ್ ಯು ಒಣ ಸೇತು ಸರ್ತಿ ಪೋತುಂಡು ಬಂಜಿಗೆ ಮುದು ಒಂದೇ ಸಾರಿ ಸಿಂಪಲ್ ಅಣ್ಣ ಅಂಚ ಗಡಿ ತಿನ್ರ ಬಕ್ಕಸುರೇನ ಸೂಪರ್ ಥ್ಯಾಂಕ್ ಯು ರವೀಂದ್ರ ಅಣ್ಣ ಹಾಯ್ ಕೃಷ್ಣ ಅಣ್ಣ ಅಂತ ಮಹೇಶ್ ಅಣ್ಣ ಬರಡ್ ಪನೊಂದುಲ್ಲೇರು ರವೀಂದ್ರ ಅಣ್ಣೆ ಲೈಕ್ ಆ್ಯಂಡ್ ಕಮೆಂಟ್ ಅಂತ ರವೀಂದ್ರ ಅಣ್ಣ ಮುದ್ದು ಪುಟ್ಟ ಚಿಪ್ಸ್ ತಿಂದರೆ ಇಜ್ಜಿ ಕೃಷ್ಣ ಅಣ್ಣ ನಿಖಿಲ್ ಕೊಡ್ತಾರ ಹಾಯ್ ರವೀಂದ್ರ ಅಣ್ಣ ಅಂತ ಮಹೇಶ್ ಅಣ್ಣ ಸೂಪರ್ ಥ್ಯಾಂಕ್ ಯು ಲೈಕ್ ಕೊಡಿ ಕಮೆಂಟ್ ಮಾಡಿ ಅಂತ ರವೀಂದ್ರ ಅಣ್ಣ ಈ ವೈಟಿ ದುಶ್ಮನ ಅಂಚ ಇಡೆಗೆ ಬರ್ಪುಜಿರ್ ಅಂದಿ ಅಕ್ಲೈ ಪೋಡಿಂಡೆನ್ನ ಕೃಷ್ಣ ಅಣ್ಣ ಲೈವ್ ಇಜ್ಜಾಗ ಏನೊಂದುಲ್ಲೇರು ರವೀಂದ್ರ ಅಣ್ಣೆ ಸೂಪರ್ ಥ್ಯಾಂಕ್ ಯು ಕಮೆಂಟ್ ಅಂತ ರವೀಂದ್ರ ಅಣ್ಣ ಗುಡ್ ಅಂತ ಹೇಳ್ತಿದ್ದಾರೆ
ಸೂಪರ್ ಲೈವ್. ಥ್ಯಾಂಕ್ ಯು ಮಹೇಶ್ ಅಣ್ಣ. ದಾದ ತಿಂಡರಿ ಮಹೇಶ್ ಅಣ್ಣ. ಒನ್ಸ್ ಮೋರ್ ಎಂಚಿನ ಒನ್ಸ್ ಮೋರ್ ಮಂಡೇನ ಕೃಷ್ಣಣ್ಣ ದಾದ ತಿಂಡಾರು, ಸಿಂಪಲ್ ಅಣ್ಣ ಈಡ್ದಾದ ತಿಂಡಾರು, ರವೀಂದ್ರ ಅಣ್ಣ ದಾದ ತಿಂಡಾರು, ತಿನ್ನೇರ್ಪೇರ ತಿನ್ಪುನೇನೆಂತ ರವಿ ಅಣ್ಣ ನಗ್ತಾ ಇದ್ದಾರೆ. ಹೌದಾ, ಗೊತ್ತೇ ಇಲ್ಲ. ಕಮೆಂಟ್ ಚೇಂಜ್ ಆಪುಂಡು ಅಂದು ಮಹೇಶ್ ಅಣ್ಣ. ಹೌದಾಯ್ ಗಂಚ ಯಾನ್ ಗಂಜಿ ಒಣಸು. ಓ ಮಹೇಶ್ ಅಣ್ಣ ಲೈವ್ ಉಂಡೆ ಬಯ್ಯಡ್ ಇನಿ ಲೈವ್ ಮಲ್ತು ಜರಡಿ ನಾಲ್ಡು ಬತ್ತು ಭುಜಂಕರ ಉಂಡ್ತುಲೆ ಫಸ್ಟ್ ಲೈವ್ ಮಲ್ಪುಲೇರು. ಯಾನ್ ಬಟಾಟೆ ಬೊಂಡ ತಿಂಡೆ ಅಂದ ಇಂಗ್ಲಿಷ್ ಲೈವ್ ಅಂದು ಮಹೇಶ್ ಅಣ್ಣ ಕೇಂಡತ್ತೆ ಇನಿ ಬಯ್ಯಡಿರ್ ಲೈವ್ ಮಲ್ಪೋಡು ಇಜಿಂಡ. ಸಂದೀಪ್ ಬ್ರದರ್ ಬತ್ತಿರು. ಹಾಯ್ ಸಂದೀಪ್ ಬ್ರದರ್, ಎಂಚುಲ್ಲರು ಚಾಬರಿಯರ ನಿನ್ನ ಲೈವ್ ಅತ್ತು ಮಾತ ಲೈವ್ ಲಂಚ್ ನಂದಿ ಸಿಂಪಲ್ ಅಣ್ಣ ದಾಯಿಕ್ ಅಂದ ಬಾರಿ ಬಂಗ ಆಪುಂಡು. ಮಹೇಶ್ ಅಣ್ಣ ಲೈವ್ ಇತ್ತು ಜೀಪನಂದ್ರೆ ಅಂದಿ ಮಲ್ಪುನ ಇಜ್ಜಿ ಸಂತೆ ಸಾರಿ ಸಂತೆ ವರ್ಡ್ ಸಾರಿ ಅಣ್ಣ ತಪ್ಪಾಂಡು. ಇದೇ ಮುಟ್ಟ ಮುದ್ದುಗೂ ಸರಿ ಇಜ್ಜಿಂದೆನ್ನದಿತ್ತಿತ್ತು ಮೊಬೈಲ್ನ ತೂಕ ಅಣ್ಣ ಈರ್ನ ಲೈವ್ ಲಾಪುಂಡತ ತೂವನು ನಾವೇ ಆ ಲೈವ್ ಡಿ ಪುರ ಆಪುಂಡು. ಆಂಡ್ ಇರ್ನಾಂಡೆ ಇಜ್ಜಿಯ ಸಂದೀಪ್ ಬ್ರದರ್ ಬರ್ಸೋಂಡಿ ಇರ್ನ ಉರುಡು ವರ್ಕ್ ಬೆಂಚೋಂಡು ವೈಟಿ ಹುಷಾರಿಜ್ಜಿ ಪನೊಂದುಲ್ಲೇರು ರವೀಂದ್ರ ಅಣ್ಣೆ ಇಂಚಿನ ನೆರಡೆ ಮಾರ್ರೆ ಸಾರಿ ಅವು ಮಿಸ್ ಆಂಡು. ಸಾರಿ ಮಹೇಶ್ ಅಣ್ಣ ಬೇಜಾರು ಅನ್ಪೊಚ್ಚಿ ಅವೊಂಜಿ ದಾದೆಂದು ಗೊತ್ತಾಪಿನ ತೂಲೆ ಮಹೇಶ್ ಅಣ್ಣ ಇರೇಗ ದಾದ ಪನ್ಪುನು. ಅಯ್ಯೋ ದೇವರನ್ನೇ. ಕಮೆಂಟ್ ಓದರಿಗೆ ಖುಷಿ ಆಪುಂಡ ತಾಪನೊಂದುಲ್ಲ ರವೀಂದ್ರ ಅಣ್ಣೆ ಅಂದ್ ದೇವರೇ ಇಂಚಿನ ತಂಗಡಿ ದಾಯ ಕೊಟ್ಟು. ಅಯ್ಯೋ ಸಾರಿ ಅವು ಇಜ್ಜಿ ಅನ್ನೊಂದುಲ್ಲೇರು ಸಂದೀಪ್ ಬ್ರದರ್ ಸೂಪರ್ ಥ್ಯಾಂಕ್ ಯು ಸಪೋರ್ಟ್. ಬೇಜಾರಂಡು ಓ ಅಣ್ಣ ಸಾರಿ ಅಣ್ಣ ಬೇಜಾರು ಮನ್ಪೊಚ್ಚಿ ಅವು ಮಿಸ್ ಅದು ಬತ್ತಂಡು ಸಾರಿ. ಅವ್ಯಾನು ಮಹೇಶ್ ಅಣ್ಣ ಕಾರ್ ಲೈಕ್ ಕೊಡಿ ಕಮೆಂಟ್ ಮಾಡಿ. ಮಲ್ಲೆಜ್ಜಿ ಪೂರಲ ಸರಿ ಪುಜ್ಜಿ ಪನೊಂದುಲ್ಲೇರು ದಾದೆ ಅಣ್ಣ. ಅವು ಎನ್ನ ಫ್ರೆಂಡ್ ಬಂದುಂಡತ್ತೆ ಅಭ್ಯಾಸ ಅದ್ಬೋದು ತಪ್ಪು ಯಾನ್ ಆತಂಡ ಆನೆಕೆರೆಕು ಬುಡ್ದು ಸೈ. ಅಯ್ಯೋ ಸಿಂಹ ಅದೇ ಕೃಷ್ಣಣ್ಣ ಪನೊಂದುಲ್ಲೇರು. ಅಯ್ಯೋ ಫುಲ್ ಇಂಗ್ಲಿಷ್ ಕಮೆಂಟ್ ಇಜ್ಜಿ ಯಾನ್ ಕೋಡೆರ್ದು ಬೊಕ ಅವನ್ ಬುಡೋಡು ಬಂದು ಎನ್ನುದಿತ್ತ ಅವು ದಾದನ ಎನ್ನ ಫ್ರೆಂಡ್ ಪಾತಿರ್ದೊಂಡತಿ ವಂಚನೆ ಬರ್ಪು ಸಂತ ಕೂಡ ಬತ್ತನು ದೇವರನ. ನಮ್ಮ ಪೋಯಿ ಮಹೇಶ್ ಅಣ್ಣ ಏ ಸಾರಿ ಮಾತಾಡಗ್ಲ ಸಾರಿ ಅವೆ ದೇವರಯ್ಯ ನನ್ನ ಬರಬರ್ಲೆ ಎನ್ನ ಬಾಯ್ಡ್ದು ಅಂಚ ಅಂದು ಮಹೇಶ್ ಅಣ್ಣ ಪನೊಂದುಲ್ಲೇರು ಕೃಷ್ಣ ಅಣ್ಣ. ಅದು ಅಂತ ಒನ್ಸ್ ಮೋರ್ ಏ ರವೀಂದ್ರ ಅಣ್ಣ ತೂಲೇರಿ ಗುದ್ವೆ ಇನಿಯೇ ಲಾಸ್ಟ್ ಎನ್ನ ಬಾಯ್ದು ಬರಲಿ ದೇವರೇ. ಮಹೇಶ್ ಅಣ್ಣ ಸಮಾಧಾನ ಡುಡ್ಲೇರು ಎಂಕ ಬಂದ ಆನೆ ಕೆರೆತ ಮಿತ್ತು ಮೊಸಳೆನಿ. ಅಯ್ಯೋ ದೇವರು ಗೋಲ್ಡ್ ಪನೊಂದುಲ್ಲೇರು ಮಹೇಶ್ ಅಣ್ಣ ಸೂಪರ್ ಥ್ಯಾಂಕ್ ಯು ರವೀಂದ್ರ ಅಣ್ಣ. ಅವೊಂಜಿ ವರ್ಡ್ ಎನ್ನ ಮೈಂಡ್ ದೆಪ್ಪೊಡ್ತುಕ ಎಂಚ ದೆಪ್ಪರಾಪುನದು ಓಡಿತ್ತೆ
ಫ್ರೀ ಅದು ಬರಬಲ್ಲಿ ಬುಕ್ಕ ಎನ್ನ ಮೈಂಡ್ ಮಾರಿಗೋಲ್ಡ್ ಅದೇ ಮಾರಿಗೋಲ್ಡ್ ಕೊರ್ಪೇರಿಗೆ ರವೀಂದ್ರಣ್ಣ ದೆತ್ತೊಂದು ಕೃಷ್ಣನೇ ಓಲ್ ಮಾಯ ಆಯರು ರವಿ ಅಣ್ಣಗ ಸಂತೆ ಬಂತು ಜರ್ ಒನ್ಸ್ ಮೋರ್ ಅಯ್ಯೋ ಪಂದಿತ್ತೆ ಕೋಡ ಸಂತೆ ಒಲ್ಪದಗೆ ಏನಂತಲೇ ರವೀಂದ್ರಣ್ಣೆ ಗೋಲ್ಡ್ಗೆ ರೇಟ್ ಕಮ್ಮಿ ಅಡಿಕೆ ಅಂಚ ಯಾನೊಂಜಿ 5 ಕಿಲೋಗೆ ತೊಂದು ದಾದದೆ ತೊಂದು ನೊಂದು ಅರಿಯ ಅಂದೆ ಮಹೇಶಣ್ಣ ಅರಿದೆ ತೊಂದನ ನುಂಗಲ್ ಮೀನು ಸಿಕ್ಕೊಂಡು ಉಡುಪಿದ ಸಂತೆಡವೆ ಅರೆಗೆ ಸಂತೆ ಅನ್ಪುನ ಬೊಚ್ಚು ಅಂತ ಬಲ್ತಿರು ಕೃಷ್ಣಣ್ಣೆ ಅಂದೆ ಸಿಂಪಲ್ ಅಣ್ಣ ಅವು ಒಂಜಿ ವರ್ಡ್ ಉಂಡತೆ ಏನ ಬಾಯ್ಡ್ದವು ದೆತ್ತು ಬಿಡು ಚಾಪರ್ನಾಗ ಒಟ್ಟುಗು ಕುಲ್ದು ತಿನ್ಕ ಅವನಂದುತ್ತೇರಿ ಏನು ನೀ ಎಂಚಿನೇ ಮಹೇಶಣ್ಣ ಚಾಪರ್ನಾಗ ಒಟ್ಟುಗುದನ್ನು ತಿನ್ಕ ಬಂಡಾರತ್ತ ದಾದೆ ಸಂತೆ ಬಂದಿರ್ಲಿ ರವೀಂದ್ರಣ್ಣ ಓ ನೆನಪು ಮನ್ಪೋಚಿ ರವೀಂದ್ರಣ್ಣ ಏನು ನಾವು ಮೈಂಡ್ ಹಿಡ್ದೆಪ್ಪೆ ಈ ಬೇತಲ್ಲ ಇವಿಡು ತಿಕ್ಕು ಆತ ಅಪ್ಪಗುಂಡು ಮುದ್ದು ನಿಕ್ಕು ಸಿಂಪಲ್ ಅಣ್ಣ ನಾವು ಒಂಜಿ ಪುದಾರ್ನ ಮದಪ್ಪು ಲೆಕ್ಕ ಮಲ್ಪುಲಿ ಕೂಡ ಪಾಡೊಚ್ಚಿ ನಾವು ಮೈಂಡ್ ಬರಬಲ್ಲಿ ಮಾರಿಗೋಲ್ಡ್ ಬಿಸ್ಕೆಟಾ ಓಕೆ ಬೊಕ್ಕ ಕನ್ಲವೇ ಮಹೇಶಣ್ಣ ಸಂತೆ ಖುಷಿ ಆಪುಂಡು ಇಜ್ಜಣ್ಣ ಅವು ಕೆಲವರು ಬೇಜಾರಾಪುಂಡತ್ತೆ ಅವು ಪನ್ಪುಜಿ ನಾನು ಸಾರಿ ತಪ್ಪಾಂಡು ಮಾತರೆಗ್ಲ ಏರೇ ಪೂರ ಸಂತೆ ಪಂತ ಈತನೆಟ ಮಾತರೆಗ್ಲ ಸಾರಿ ಅವು ರವಿ ಅಣ್ಣ ನಮ್ಮ ಕಾಪು ಸಂತೆ ಪೋಯಿ ಪನ್ನೊಂದು ಸಿಂಪಲ್ ಅಣ್ಣ ಅಲ್ಪ ಮೀನು ಮಾತ ಸಿಕ್ಕುಂಡು ಅಂದ ಕಾರ್ಲದ ಶನಿವಾರ ಸಂತೆ ಬನ್ನೊಂದಿಲ್ಲೇರು ಮಹೇಶ ಅಣ್ಣೆ ಪೋಯಿ ಬನ್ನೊಂದಿಲ್ಲೇರು ರವೀಂದ್ರ ಅಣ್ಣೆ ಸೂಪರ್ ಥ್ಯಾಂಕ್ ಯು ಯಾನ್ ಕೋಡೆ ಎನ್ನೀನಿ ಅವೇನು ಮೈಂಡ್ ಹಿಡ್ದು ಪೋಡಿನಿ ಕಾಪುಡಿ ಇನಿ ಪನ್ನೊಂದಿಲ್ಲೇರು ಸಿಂಪಲ್ ಅಣ್ಣೆ ಪೋದು ಬಲೆ ಮೀನು ಪತ್ತಲೆ ಮೀನು ಪತ್ತಲೆ ಬೋಡಂಡ ಮಹೇಶ್ ಅಣ್ಣ ಅಂಡೆ ತುಂಪದು ಆರು ಮೀನು ಪತ್ತುನ ಇಟ್ಟು ಸಾರ್ ಆರು ತೋಡ್ದಿತ್ತನ ಮೀನನ್ನು ಖಾಲಿ ಮಲ್ದನೆ ಆರೆ ಅಂಡ ಮಹೇಶ್ ಅಣ್ಣ ಮತ್ತೆ ಮಹೇಶ್ ಅಣ್ಣ ಓವು ಎನ್ನೀನು ಪನ್ಲೆ ನಿಕ್ಕು ಚಾಕಿ ಕೊರ್ಪೆ ಚಾಕಿ ಅಣ್ಣ ಯಾನು ಎನ್ನು ದಿತ್ತೆ ಎನ್ನ ಮೈಂಡ್ ಆ ವರ್ಡೇ ಬರಬಲ್ಲಿಂದು ಕರ್ಮ ಬತ್ತು ಪೋ ರವಿ ಬ್ರೋ ಬಲ್ಲೆ ಪರ್ಕ ಪನೊಂದುಲ್ಲೆ ರಾಡಿ ಎಣ್ಣೆ ಎಂಕ ಬೊಕ್ಕ ಪೋರೆ ಉಂಡು ಕಾಪು ಸಂತೆಗ್ ಅಂದೆ ಸಂದೀಪ್ ಬ್ರದರ್ ಒಂದು ಮೀನು ಪೂರ ದೆತ್ತು ದೀಲವೆ ಅಲ್ಲೇ ಮೇರೆ ರವೀಂದ್ರ ಅಣ್ಣಗ ಮಹೇಶ್ ಅಣ್ಣಗ ಸಿಂಪಲ್ ಅಣ್ಣಗ ಬೋಡಂಡ ಆರ್ಡಿ ಅಣ್ಣಗಳ ಕೊರ್ಲೆ ಇರು ಏತಂಟೆ ಪೋಪುನ್ ಪನ್ಲೆ ಎಂಕ್ಲೆ ಪಂದು ಪೋರ್ಲೆ ಇರು ಪೋನಾಗ ಮೈಂಡ್ ದೆಪ್ಪೋಡಾಂಡ ಮಂಡೇನೆ ದೆಪ್ಪೋಡು ಗುದ್ದು ಅನ್ನೇರು ಓಕೆ ಬರ್ಪೆ ಪರ್ಕ ಪನೊಂದಿಲ್ಲ ರವೀಂದ್ರ ಅಣ್ಣೆ ಹಾಯ್ ಆರ್ಡಿ ಅಣ್ಣ ಅಂತ ಮಹೇಶ್ ಅಣ್ಣ ಚಾ ಪರೊಂದುಲ್ಲ ರವಿ ಬ್ರೋ ಪನೊಂದುಲ್ಲೆ ಆರ್ಡಿ ಅಣ್ಣೆ ಹಾಸಿಸ್ ಪನೊಂದುಲ್ಲೆ ಸಂದೀಪ್ ಬ್ರದರ್ ಪಂದು ಬೋಲೆ ನೆನೆಪು ಮದಪೊಚ್ಚಿ ರವೀಂದ್ರ ಅಣ್ಣ ಕಾರ್ಕಳ ಬ್ರೋ ಹಾಯ್ ಅಂತ ಆರ್ಡಿ ಅಣ್ಣ ಮಹೇಶ್ ಅಣ್ಣ ಅಂತ ಸಿಂಪಲ್ ಅಣ್ಣ
ಅಯ್ಯೋ ಯಾನು ಓದುಜಿ ಸಿಂಪಲ್ ಅಣ್ಣ ಏನಾಡ್ದು ಆಪುಜಾವಿನ ಓದಾರ ಸೂಪರ್ ಥ್ಯಾಂಕ್ ಯು ರವೀಂದ್ರಣ್ಣ. ಕಮೆಂಟ್ ಥ್ಯಾಂಕ್ ಯು ಗುಡ್. ಬನ್ನಿ ಗೈಸ್, ಕಮೆಂಟ್ ಮಾಡಿ, ಸ್ಕ್ರೀನ್ ಮೇಲೆ ಡಬಲ್ ಟ್ಯಾಪ್ ಮಾಡಿ. 7 ಗಂಟೆಗೆ ಪೋಪಿನಿ ಬಲೆ. ಓಕೆ ಒಯ್ಟು ಪೋಪುನು ಗಾಡಿಯಾ ಎಂಕಲ್ ಬರ್ಪಾಡೆ ಒಡೆ ಬರ್ಪ ಗೊತ್ತುಂಡೆ ಉಡುಪಿ ಬಸ್ ಸ್ಟ್ಯಾಂಡ್ ಬರ್ಪ ಬೊಕ್ಕ ಪೊಯ್ ಒಟ್ಟು ಗವೆ ಸೂಪರ್. ಥ್ಯಾಂಕ್ ಯು ಸಿಂಪಲ್ ಅಣ್ಣ. ಗಾಡಿ ಓಕೆ ಗಾಡಿಡೆ ಪೊಯ್ ಎಂಕ ಪೂರ ಇಂಗ್ಲೀಷ್ ತೋಜುಂಡು ಪನೊಂದುಲ್ಲೆರ್ ರವೀಂದ್ರಣ್ಣ. ಏರ್ ಪೂರ ಬರ್ಪಾರ ಅಲ್ಲೇ ಸಂದೀಪ್ ಬ್ರದರ್ನ ಗಾಡಿ ಉಂಡಿಗೆ ಪೊಯ್ ರೈಟ್ ಪೊಯ್ ಕಾಪು ಸಂತೆ ಪೊಯ್ ಸಂತೆ ಬಂಗುಡೆ ಮೀನು ಕನಕ ವೈ ಹೆಚ್ಚಿನಿ ವೈ ಎಂಕಲ ಇಂಗ್ಲೀಷ್ ಪನೊಂದುಲ್ಲೆರ್ ಆಲ್ರೆಡಿ ಅಣ್ಣೆ ಅಂದ ಯಾನ್ ಬರ್ಪೆ ಪೊಯ್ ಗಾಡಿ ಅಣ್ಣೆ ಬರ್ಪಾರ ಮಹೇಶ್ ಅಣ್ಣ ಬರ್ಪಾರ ಎಂಕ ದಾನೆ ಚೈನೀಸ್ ತೋಜುನು ಎಂಕಲ ಇಂಗ್ಲೀಷ್ ತೋಜು ಖಾರ ಮಲ್ಪೋಡು ಎಡ್ಡೆ ಆಪುಂಡತೆ ಎಡ್ಡೆ ಆಪು ಎಂಕ ಮೂಲು ಇರೆ ಬರ್ಚ ಇರೆಗ ಅವ್ಲು ಕೈತಲ್ಲುಂಡ ಪೋಲೆ ಇರಾವುಲೆ ಮೀನ್ ತಿನ್ಲೆ ಇರೈಟೆ ಮುರ್ಕು ದೆಪ್ಪಲೆ ಗೊತ್ತಾಂಡೆ. ಅಯ್ಯೋ ಸಿಂಪಲ್ ಅಣ್ಣ ಹೆಂಗೊತ್ತು ನಾನು ಓದಿச்சு ನಾನು ಕಮೆಂಟ್ ತೂದು ಹೋದ್ರೆ ವಾಟ್ ಆರ್ ಯು ಡೂಯಿಂಗ್ ಅಂತ ರವೀಂದ್ರಣ್ಣ ಬಾರಿ ಬಂಗ ಹಾಕೊಂಡು ಈ ಮಧ್ಯ ಇಂಚಿತ್ ನಂಬರ ಮೆಸೇಜ್ ಪಾಡಿ ನಾನು ಮದಪುಡ ಟ್ರೈ ಮಾಡ್ಕೊಂಡು ಮೇರು ಮಧ್ಯ ಕೂಡ ನೆನಪು ಮಾಡ್ಕೊಂಡು ಎಂಕ್ಲೆ ಮುಲ್ಪ ಏತಲ್ಲ ಮೀನುಂಡು ಪನೊಂದುಲ್ಲೆ ರಾಡಿ ಅಣ್ಣೆ ಅಂದ ಎನ್ನ ಮೆಸೇಜ್ಗೆ ಪಾವು ಮೆಸೇಜ್ ಓದುಜ್ ಎಂಕ ಬಂಗ ಹಾಪುಂಡು ಕಲ ನೆನಪು ಬರ್ತನೆ ಕೋಪ ಇಜ್ಜಿ ಸ್ಕಿಪ್ ಮಲ್ಪುಜ್ಜಿ ಅವೇನೊಂಜಿ ಮೆಸೇಜ್ ಬಿಡ್ತು ಬೊಕ್ಕ ಪೂರ ಹೋಗ್ತಾರೆ ಅವೊಂಜಿ ಕಮೆಂಟ್ ಬಿಡ್ತು ಬೊಕ್ಕ ದಾದ ಬಂಡಲ ಹೋದ್ವೆ. ರವೀಂದ್ರಣ್ಣ ಗುದ್ದು ಎತ್ತೆ ಬನ್ನಿ ಗೈಸ್, ಕಮೆಂಟ್ ಹಾಕಿ, ಸ್ಕ್ರೀನ್ ಮೇಲೆ ಡಬಲ್ ಟ್ಯಾಪ್ ಮಾಡಿ. ಓದರೆ ಬಂಗ ಪನ್ನಗ ಬಾರಿ ಸುಲಭಡು ಪಂಡ ಪನದಿಲ್ಲಿರು ಚಪ್ಪ ದೇವರೇ ಯಾಕೆ ಹೀಗೆ ಕಷ್ಟ ಕೊಡ್ತಿದ್ದೀಯಾ ದೇವರೇ ಎಲ್ಲಿದ್ದೀಯಾ ಕೆಳಗೆ ಬಾ ನನ್ನನ್ನು ಬಚಾವ್ ಮಾಡು. ಬನ್ನಿ ಗೈಸ್ ಅಂತ ರವೀಂದ್ರಣ್ಣ. ಯಾ ರವೀಂದ್ರಣ್ಣ ఈరెన్నుండత దాద పనోడింది ఇంకా అర్థం ఉంది. ಓಕೆ ಸಿಸ್ ಬಾಯ್ ಸಂದೀಪ್ ಬ್ರದರ್, ಥ್ಯಾಂಕ್ ಯು ಸೋ ಮಚ್. ಎನ್ನ ಲೈವ್ ಸಪೋರ್ಟ್ ಮಾಡ್ತಾರೆ, ಥ್ಯಾಂಕ್ ಯು. ಖುಷಿ ಆದಿಪ್ಲೆ ಲೈಕ್ ಡನ್, ಥ್ಯಾಂಕ್ ಯು. ಅತ್ತೆ ಎಂಕಲನೆ ಎದುರು ಪನೋಡು ಯಾನು ಈ ವೈಟ್ ತಿಕ್ಕು ಅತ್ತೆ ಎಂಕಲನ ಎದುರು ಪನೋಡ ಯಾನು ಈ ವೈಟ್ ತಿಕ್ಕು ಅಂದು ಕಾಪುನಿ ಒಯ್ಟು ತಿಕ್ಕು ಎಂದು ಕಾಪುನಾ. ಓಹೋ ಹಂಗೆ ಹೀಗೂ ಉಂಟೆ ಅಂತ ಕೇಳ್ತಿದ್ದಾರೆ. ರವಿ ಬ್ರೋ ಹಾಯ್ ಅಂತ ಹೇಳ್ತಿದ್ದಾರೆ ನೋಡಿ. ಜಿತೇಶ್ ಬ್ರೋ ಹಾಯ್ ಅಂತ ರವೀಂದ್ರಣ್ಣ. ಇನ್ನು ಯಾವ ಅವತಾರ ಉಂಟು ಅದರಲ್ಲೆಲ್ಲ ಒಂದು ಲೈಕ್ ಕೊಡಿ ಆಯಿತು. ಎಲ್ಲ ಅವತಾರಗಳನ್ನು ತೋರಿಸಿ, ಹಾಗೆ ಒಂದು ಕಮೆಂಟ್ ಮಾಡಿದರೂ ಕೂಡ ಒಳ್ಳೆಯದಿರುತ್ತೆ. ನೀವು ತುಂಬ ಒಳ್ಳೆಯವರಂತ ಕೇಳ್ಪಟ್ಟಿದ್ದೇವೆ.
ರಾಜ್ಕುಮಾರ್ ಅಣ್ಣ ಬಂದರು. ಹಾಯ್ ರಾಜ್ಕುಮಾರ್ ಅಣ್ಣ, ಶುಭ ಸಂಜೆ. ನಿಮಗೂ ಕೂಡ ಶುಭ ಸಂಜೆ. ಹೇಗಿದ್ದೀರಾ? ಟೀ ಕುಡಿದ್ರಾ? ಮಾಟದರಿನ ಲೈವ್ ಶುರು ಆಂಡ ಏನಂದ್ರೆ ಗೊತ್ತಿಜ್ಜ ಅಣ್ಣ. ಲೈವ್ ಸ್ಟಾರ್ಟ್ ಆದಿಪ್ಪು. ಸ್ಟಾರ್ಟ್ ಆತಂಡು. ಹೇಗಿದ್ದೀರಿ? ನಾನು ಚೆನ್ನಾಗಿದ್ದೇನಣ್ಣ, ನೀವು ಹೇಗಿದ್ದೀರಾ? ಯಾನ್ ರನ್ನಿಂಗ್ ಇಡಲ್ಲ ಪೋದು ಮಲ್ಪೆ. ಓಕೆ ಅಣ್ಣ, ಪೋದು ಮಲ್ಪೆ ಎಲ್ಲ ಬೋಲೆ ಬರ್ಸತ್ತೆ. ರಾಜ್ ಬ್ರೋ ಹಾಯ್ ಅಂತ ರವೀಂದ್ರ ಅಣ್ಣ. ಚಾಪರಿಯರೇ ಇಜ್ಜಣ್ಣ ಇರ್ನಾಡೆ. ಸೂಪರ್ ಸೂಪರ್, ಥ್ಯಾಂಕ್ ಯು. ಕನ್ನಡ ಗೊತ್ತಿಜ್ಜ ಅಂಡ ಮನಿಪಂದ ಕುಲ್ಲಲೆ ಒಟ್ರಾಶಿ ಓದರ್ಚಿ. ಅಯ್ಯೋ ಅವು ಲಾಸ್ಟ್ದು ಹೊರಡದೆ ಉಪ್ಪುಲೆ ಓ ಗುದ್ವಿದ್ಲೆ. ನಮಸ್ತೆ ರವೀಂದ್ರ ಅಣ್ಣ ಅಂತ ರಾಜ್ಕುಮಾರ್ ಅಣ್ಣ. ಸೂಪರ್, ಥ್ಯಾಂಕ್ ಯು. ನಾವು ಆಲ್ ದ ಫೆಸ್ಟಿವಲ್ ಆರ್ ಅಬೌಟ್ ಟು ಬಿಗಿನ್ ಅಂತ ಹೇಳ್ತಿದ್ದಾರೆ. ಈ ಜನ ಒಲ್ತು ಲಕೊಂಬರ್ತಾನೆ. ಇದೇ ತುಳುವರ್ ಪೂಜಾ, ಇದು ಕನ್ನಡ ಇಂಗ್ಲೀಷ್ ಇಟ್ಬತ್ತೊಂಬತ್ತೆ. ಗುಡ್ ಗುಡ್, ಥ್ಯಾಂಕ್ ಯು ರವೀಂದ್ರ ಅಣ್ಣ. ಲೋಟಸ್ ನಮಸ್ತೆ ಅಂತ ಹೇಳ್ತಿದ್ದಾರೆ. ರವೀಂದ್ರ ಅಣ್ಣ ಬೋರ್ಚಿ ತುಲ್ಲೆ. ಲೋಟಸ್ ಬ್ರೋ ಹಾಯ್ ಅಂತ ರವೀಂದ್ರ ಅಣ್ಣ. ಸೂಪರ್, ಥ್ಯಾಂಕ್ ಯು. ಲೈಕ್ ಕೊಡಿ, ಕಮೆಂಟ್ ಮಾಡಿ ಅಂತ ಹೇಳ್ತಿದ್ದಾರೆ ರವೀಂದ್ರಣ್ಣ. ಹಾಯ್ ಸಿಂಪಲ್ ಬ್ರೋ ಅಂತ ಓಷನ್ ಲೋಟಸ್. ನಮ ಚಾ ಬೊಕ್ಕ ಬಟಾಟೆ ವಡ ಆಂಡ್ ಆನೆಕೆರೆ ಕಾರ್ಲಾಡು ಅಂದೆ ಎಂಕ್ಲೆಂದ ಆಯ್ತು ಈಗ. ಹಾಯ್ ರವಿ ಅಣ್ಣ ಅಂತ ಹೇಳ್ತಿದ್ದಾರೆ ನೋಡಿ. ರವಿ ಅಣ್ಣ ಈಸ್ ಎಂತ ಸೆಂಟ ರವಿ ಅಣ್ಣ ಏ ಸಿಂಪಲ್ ಅಣ್ಣ ಹೆಂಗೆ ತೂಲೇ ಸಿಂಪಲ್ ಅಣ್ಣ ಅವನಂದ್ರಲ್ಲೇ. ಅಯ್ಯೋ ದೇವರನ್ನೇ, ತುಳುಟು ಮಲ್ತಂಡ ಟ್ರಾನ್ಸ್ಲೇಟ್ ಹಾಕೊಂಡು ಅಂದ ಜಪಾನ್ ಭಾಷೆ ಮಲ್ಪೆ. ಐಕೆ ಇಂಗ್ಲೀಷ್ ಮಲ್ಪೆ ಇರ್ಪೋಲೆ ಇರ್ಪಜ ಪಡ್ಜಪ್ಪಲೆ. ಅಯ್ಯೋ ದೇವರನ್ನೇ, ದಾಲಾಪುಚಿ ಯಾನ್ ಪಂಡಿನ ಬೇತೆ. ರವಿ ಅಣ್ಣ ನನಮಿನಿ ಪಂಡ ಎನ್ನ ವೈಟ್ ಮಿತ್ತ ಆಜವನೊಂದು ಯಾನ್ ಅವೇನು ಹೊರಡು ಬುಡಿಯ ಯಾನ್ ಬುಡಿ ಬೊಕ್ಕ ನಿಕ್ಲ ಅವೇನು ಪಂಡರಡು ಗುದ್ದಿರದಿಲ್ಲ ನಿಕ್ಲಿ. ಅವು ಒಂಜಿ ದಾಯಕ್ ಬೈದನೆ ಎನ್ನ ಮೈಂಡಿಗೆ ಒಂಜಿ ಕೊರೋಡು ಟೈ ಅಂತ ಸರಿಯಾಪ. ಪಂಡ ಊರುದ. ಓಕೆ ಓಕೆ ರವೀಂದ್ರಣ್ಣ, ಊರುದ ಓಕೆನಾ. ಲೋಟಸ್ ಬ್ರೋ ಹಾಯ್ ಅಂತ ನಮ್ಮ ಯಾರಿವರು ಅದೇ ಇರೆಗೆ ಹಾಯ್ ಪನ್ನೊಂದು ಹೇಳ್ತದೆ. ಥ್ಯಾಂಕ್ ಯು. ಮಾತಾಡ್ನಲ್ಲ ಮೆಸೇಜ್ ಓದುವ ಎನ್ನ ಮೆಸೇಜ್ ಇವು ಅನ್ಪನು ಬಾಯಿ ಯಾನೆತ್ತ ಲೈವ್ ಎಂಡ್ ಮಲ್ಪ ನಾನು ಎಂಡ್ ಮಲ್ಪೆ ಓಕೆನಾ. ಸಪೋರ್ಟು ಥ್ಯಾಂಕ್ ಯು. ಬನ್ನಿ ಜಾನರೇ. ಹಾಯ್ ಯಾರಡಿಬ್ರು, ಲೈಕ್ ಕೊಡಿ, ಕಮೆಂಟ್ ಮಾಡಿ. ಅಯ್ಯೋ ಓ ದೇವರೇ, ಒಲ್ಲಾರ ದೇವರೇ, ಮೊಗಲೇ ನಾನು ಬಿಟ್ಟು ಪೂಜೆರ್.
ಹೋಗಿ ಅಲ್ಲಿಗೆ ಹೋಗಿ ಸಪೋರ್ಟ್ ಮಾಡಿ ಆಯಿತಾ. ನಾನು ಲೈವ್ ಎಂಡ್ ಮಾಡ್ತೇನೆ. ಟಾಟಾ, ನಾಳೆ ಸಿಗುವ, ಓಕೆನಾ? ಬಾಯ್ ಬಾಯ್ ಎಲ್ರಿಗೂ. ಥ್ಯಾಂಕ್ ಯು ರವೀಂದ್ರ ಅಣ್ಣ, ಸಿಂಪಲ್ ಅಣ್ಣ, ಓಷನ್ ಲೋಟಸ್ ಅವರೇ, ಆಮೇಲೆ ಆರ್ ಡಿ ಅಣ್ಣ, ಸುನಿ ಅಕ್ಕ, ಎಲ್ರಿಗೂ ಥ್ಯಾಂಕ್ ಯು. ರಾಜಣ್ಣ ಬೇಜಾರ ದಾಯಿ ಸಪೋರ್ಟ್ ಥ್ಯಾಂಕ್ ಯು ಎಲ್ಲದಕ್ಕೆ ಎಲ್ಲ ಲೈವ್ ಮಾಡ್ತಾ, ಓಕೆನಾ? ಬಾಯ್ ಬಾಯ್. ಟಾಟಾ ಪಾಡ್ಲೆ ತುಕ ಮಾತಾಡಲ್ಲ ಎಡ್ಡೆ ಮನಸ್ಸು ಡೊಂಚಿ. ಟಾಟಾ ಪಾಡ್ಲೆ. ಬಾಯ್ ಬಾಯ್.